ಹಲೋ ನಮಸ್ತೆ ಮಾತಾಡಿಗಳ ಕೊಡವರಾಯನ ಚಾನಲ್ಗೆ ನಿಮಗೆ ಮಾತಾಡಿಗಳ ಸ್ವಾಗತ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ನಮ್ಮ ಕೊಡಂಜಿ ದೇವಸ್ಥಾನಕ್ಕೆ പോകുന്നിಲ್ಲ. ಅವೇ ಶ್ರೀ ಶಂಕರನಾರಾಯಣ ವಿನಾಯಕ ದುರ್ಗಮ್ಮ ದೇವಸ್ಥಾನ ನಂದಾವರ ಒಂದು ಪಾನೆರಡು ಉಲಾಯ್ಡು ಉಂಡು ದೇವಸ್ಥಾನ. ಪಾಣೆಮಂಗ್ಳೂರು ಉಲಾಯ್ ರೋಡು ಬರೋಡು. ಸೊ ಇತ್ತಾಯನ ಮೆಲ್ಕಡ್ದು ಬರ್ಪಿನ ಮೆಲ್ಕಡ್ದು ಪಾಣೆರಿಗೆ ಪೇಂಟೆಗೆ ಬರ್ಪಿನ ರೋಡ್ ಬರೋದಿಲ್ಲ. ಹೆಂಗೆ ಸಪೋರ್ಟ್ ಮಂತಂದಿಪ್ಪ ಮಾತಾಡಿಗಳ ಕೂಡಲ್ ದಿಂಜಿನ ಮೇಲೂ ಮಸ್ತ್ ಥ್ಯಾಂಕ್ಸ್ ಮಾತಾಡಿಲ್ಲ. ಇದಾಯ್ತ ಮಸ್ತ್ ಸಪೋರ್ಟ್ ಮಂತಂದಿಲ್ಲ ನಿಕ್ಲೆ ಇಂಚನ ನಿಕ್ಲೆ ತುಂಬಗಳ ಸಪೋರ್ಟ್ ಮಂತಂದಿಪ್ಪಲೆ. ಪಾಣೆಮಂಗ್ಳೂರು ಆಲಡ್ಕ ಅಂತೇಳಿ ಆಲಡ್ಕಾಡು ನಮ್ಮ ಅಂಚು ಬೀಚ್ ರೋಡ್ದು ಬರ್ಪಿನ ರೈಟ್ಗೆ ತಂದು ರೋಡು ಇಂಚು ಮೆಲ್ಕಾಡ್ದು ಬರ್ಪಿನ ಹಾಕ್ಲಿಕ್ಕೆ ಆಲಡ್ಕಡೆ ಲೆಫ್ಟ್ಗೆ ತಂದು ಈ ರೋಡೇ ಬರೋಡು. ಈ ರೋಡ್ ಬರ್ತದೆ ಸೀದಾ ನಂದಾವರ ಹೋಗಿನ ರೋಡು ಕಾಂಕ್ರೀಟ್ ರೋಡ್ ಸೀದಾ ಬೋರ್ಡು ಇಟ್ಲಿಕ್ಕೆ ಅಂಚೆಲ್ಲ ಗೊತ್ತಾಯ್ಜಿನ ಗೂಗಲ್ ಮ್ಯಾಪ್ ಸಜೆಸ್ಟ್ ಮಂತಂಬಲೆ ಗೂಗಲ್ ಮ್ಯಾಪ್ ಲಿಂಕ್ ಪಾಡ್ವೆ ಇತ್ತನೆ ಪೋತಿನ ಮಾತು ದೇವಸ್ಥಾನದ ಗೂಗಲ್ ಮ್ಯಾಪ್ ಲಿಂಕಲ್ಲ ನಿಕ್ಲೆಗೆ ಏನು ಡಿಸ್ಕ್ರಿಪ್ಷನ್ ಪಾಡ್ದೆ. ಸೊ ಏನು ಸಜೆಸ್ಟ್ ಮಂತಂದು ಬಲೆ ನಿಕ್ಲೆ ಬರೀ ಇತ್ತಂಡ ಅವರ ವಿಸಿಟ್ ಮಾಡ್ಬಿಡೆ ಟೆಂಪಲ್ಗೆ ತೋಲಿ ಒಂದು ರೋಡ್ ಸೀದಾ ಬರೋಡು. ಅಶ್ವತ್ಥ ಕಟ್ಟೆ ಸ್ವಲ್ಪ ರೈಟಿಗೆ ತಂದು ನಮಗೆ ಎದುರು ತೋಜನೇ ನಂದಾವರದ ದೇವಸ್ಥಾನ. ಮಸ್ತ್ ಫೇಮಸ್ ದೇವಸ್ಥಾನ ಮಾತೆಲ್ಲ ಗೊತ್ತಿಪ್ಪು ನಂದಾವರ ದೇವಸ್ಥಾನ ನಂದರ್ ಪೇರು ನಂದಾರ ದೇವಸ್ಥಾನ ಬಂಡಂದುವೆ ಮಸ್ತ್ ಪೊರ್ಲುಂಡು ದೇವಸ್ಥಾನ ತೂವಲಿ ಇದೇ ಆರ್ಕಿಟೆಕ್ಟ್ ಪೂರ ಇಂಚ ಉಂಡು ಒಂದು ಬೈಕ್ ಕೊಂಚ ಮುಲ್ಪ ಉಂಟಾಗ ಮತ್ತು ದೇವಸ್ಥಾನದ ಎದ್ದು ಮೀಟುಲ್ಲ ಒಂದು ಪಿರೋಡ್ ತೋಜಿನ ನಮ್ಮ ನಂದಾವರ ದೇವಸ್ಥಾನ ಶಂಕರನಾರಾಯಣ ವಿನಾಯಕ ದುರ್ಗಮ್ಮ ದೇವಸ್ಥಾನ ಬಂದಂದಿದೆ ನಂದರ ದೇವಸ್ಥಾನ ಮತ್ತು ಮಲ್ಲಬುದಾರಿ ಎಲ್ಲ ಕನ್ಪನಿ ಪೂರ ನಂದರ ದೇವಸ್ಥಾನ. ಸೊ ಈತ ನಮ್ಮ ಅಲ್ಪ ಅಲ್ಲ ತೇನೆ ನಮ್ಮ ಅಲ್ಪ ಕೈ ಕಾಲು ತೆಗೆದು ದೇವಸ್ಥಾನದಲ್ಲ ಪೈ ದೇವಸ್ಥಾನದ ಪೂಜೆ ಅವನುಂಡು ದೇವಸ್ಥಾನದಲ್ಲ ಹೋಗೋದಿಲ್ಲ ತೂವಲಿ ತೋಳಿ ಅವಳು ತೋಜಿನಿ ಪಾನೇರ್ದ ಪರತ್ ಸಂಕ ನೆಂದು ನೇತ್ರಾವತಿ ಸುದೆ. ಸೊ ಒಂದು ಟ್ರೈನ್ ಪೋಪ್ನ ಬ್ರಿಡ್ಜ್ ಪಿಂಡ ಪ್ರಧಾನ ಪ್ರಮುಲ್ಪನೆ ಮನ್ಪುನಿ ಏನು ಜಾರಿ ಕಾರ್ಯ ಅವನುಂಡು ಸ್ವಲ್ಪ ತೋಜಿನ ಲೆಗ್ ಗೊತ್ತಿಚ್ಚಿ ಯಾಗಶಾಲೆ ಅಂತ ಪಡೆದೇರು. ಸೊ ಆಯ್ತಲ್ಲ ಅವನುಂಡು. ಹಲೋ ನಮಸ್ತೆ ತುಯ್ಯಾರು ಮಾತಾಡಲ್ಲ ದೇವಸ್ಥಾನ ಎಂಚಂಡು ಒಂದು ಉಲಾಯಿ ಜಾಸ್ತಿ ವೀಡಿಯೋ ಮನ್ಪೆರ
ಆಯ್ಜಿ ಚೂರು ಮಲ್ತೆ ಉಲಾಯಿ ಹೂ ಮತ್ತು ದೇವೇರುಳ್ಳೇರು ಪಂಡ ಶಂಕರನಾರಾಯಣ ಪಂಡ ಅರ್ಧನಾರೀಶ್ವರ ಎಂಚೊಲ್ಲೇರು ಅಂಚಿನ ಶಂಕರ ಅರ್ಧ ನಾರಾಯಣ ಪಂಡ ಈಶ್ವರ ಅರ್ಧ ವಿಷ್ಣು ಅರ್ಧ. ಸೊ ಶಂಕರನಾರಾಯಣ ಅಂದು ಬೊಕ್ಕ ಆ ದೇವರನ್ನ ಬಲ್ತ ಸೈಡ್ ಮಹಾಗಣಪತಿ, ಎಡತ ಮೇಟ್ ದುರ್ಗಾಂಬಿಕೆ. ಈತ ಸಾನ್ನಿಧ್ಯ ದೇವಸ್ಥಾನದ ಉಲಾಯಿಡುಂಡು. ಸೊ ಅದು ದೇವಸ್ಥಾನದ ಉಲಾಯಿಡಿಪ್ಪುನ ಬಗ್ಗೆ ಬೊಕ್ಕ ದೇವಸ್ಥಾನ ಎಂಚ ಉಂಡು, ಡಿಸೈನ್ ಎಂಚ ಉಂಡು, ಒಂಜಿ ಮುತ್ತ ಕಲಾಕೃತಿ ಎಂಚ ಮಾತ ಮಲ್ದೇರದು ಇತ್ತ ಪೊರ್ಲು ಒಂಜಿ ಬೇತೇನೆ ಅಯ್ನು ಮಾತ ತುಯ್ಯಾರಿತೇನೆ ಇಕ್ಲು. ಸೊ ನೆತ್ತ ಹಿಸ್ಟ್ರಿ ದಾದ ಪಂಡ ಹಿಸ್ಟ್ರಿ ಪನಿಯರ ಪಂಡ ಮಸ್ತ್ ದುಂಬುದ ಒಂಜಿ ರಾಜಮನೆತನದ ಒಂಜಿ ಪ್ಲೇಸ್ ಒಂದು ಅರಮನೆ ಒಂಜಿ ಇತ್ತನಿಗೆ ಅರಮನೆನ ಇತ್ತನಿಗೆ ಅವು ಇತ್ತ ತೀಯರಿಜ್ಜಿ ನಾಶ ಆದ ಪೋತುಂಡು. ಸೊ ಒಂದು ನಂದ ಪನ್ಪಿನ ಪ್ಲೇಸ್, ನಂದಾಪುರ ಅಂತ ಪ್ಲೇಸ್. ದುಂಬು ರಾಜಮನೆತನದ ಆಳೊಂದಿತ್ತಿನಿಗೆ ಬಂಗೇರ ಪನ್ಪಿನ ಒಂಜಿ ರಾಜಿ ಆಳೊಂದಿತ್ತಿನ ಪ್ಲೇಸ್ ಒಂದು. ಸೊ ಅಕ್ಲೆ ದಾದನ ಒಂಜಿ ಶಾಪರ್ದಾದ್ರೆ ಅವು ಇತ್ತನ ಡಿವೈಡ್ ಆದ ಅರಮನೆ ಪೂರ ಬೊಕ್ಕ ಮಲ್ಪದ ಜಾಗೆ ಪೂರ ಡಿವೈಡ್ ಆದ ಇತ್ತ ಅವು ಪೂರ ತಾಲ ಒರಿದಿಜೆ. ಐ ಬೊಕ್ಕ ಮೊಘಲರು ಬೊಕ್ಕ ಬ್ರಿಟಿಷರು ಪೂರ ಆಳೊಂದು ಬದ್ದು ಲಾಸ್ಟಿಗೆ ನಂದಾಪುರ ಪೂರ ಇತ್ತಿನ ಚೇಂಜಸ್ ಆದ ಇತ್ತ ನಂದಾವರ ಅಂತ ಆತಂಡು. ಸಾರಿ ವಾಯ್ಸ್ ಕೇಂದ್ರ ಗೊತ್ತಿಜ್ಜಿ ಸ್ವಲ್ಪ ಟ್ರೈನ್ ಹೋಗ್ತುಂಡು ದೇವಸ್ಥಾನ ಬಿರೌಡಿ ಟ್ರೈನ್ದ ಟ್ರ್ಯಾಕ್ ಉಂಟು. ಅವೇ ಅಂಚಂಜಿ ರಾಜಮನೆತನಕ್ಕೆ ಸಂಬಂಧಪಟ್ಟ ಒಂಜಿ ಜಾಗೆ ನಂಜಿ ಈತ್ ಪನೋಲೇಕ್ ವಿಷಯ ಕೈತಲೆ ನೇತ್ರಾವತಿ ನದಿ ಉಂಡು. ಮುಲ್ಪ ದಾದ ವಿಶೇಷತೆ ಪಂಡ ಮುಲ್ಪ ಮಹಾಗಣಪತಿಗೆ ಪ್ರಾಮುಖ್ಯವಾದ ಅಪ್ಪದ ಸೇವೆ ಒಂಜಿ ಪ್ರಾಮುಖ್ಯ ಮುಲ್ಪ. ಬೊಕ್ಕ ಮದಿಮೆ ಅಪ್ನರ್ಲೆಗ್ಲ ಹಾಲ್ ಉಂಡು. ಅಂಚನೆ ಪಿಂಡ ಪ್ರದಾನ ಮುಲ್ಪ ಪ್ರಾಮುಖ್ಯವಾದುಂಡು. ಪಿನಂಗಡಿ ಹಿಡಿದು ಬೊಕ್ಕ ಮುಲ್ಪ ಮಲ್ಪೇರು ಪಿಂಡ ಪ್ರದಾನ ಪಂಡ ಗೊತ್ತಿಪ್ಪು. ಮರಣ ಏನು ಹಿಡಿದು ಬೊಕ್ಕ ಮಲ್ಪನ ಒಂಜಿ ಕ್ರಮ ಅವು ಕಾರ್ಯ. ಸೊ ಅವು ಮುಲ್ಪ ನಂದಾವರಡು ಮನ್ಪೇರು ನಿಕ್ಲೆ ಮಾತ ಗೊತ್ತಿಪ್ಪು. ಆಲ್ಮೋಸ್ಟ್ ಮಾತೆರೆಗ್ಲ ಗೊತ್ತುಂಡು ನಂದಾವರದ ಆಯ್ತ ಹಿಸ್ಟ್ರಿದ ಬಗ್ಗೆ ಆತ ಇನ್ಫಾರ್ಮೇಷನ್ ಹೆಂಗೆ ತಿಕ್ಕಂಡು. ಸೊ ಅವಿನ ನಿಕ್ಲೆ ಪನೊಂದುಲ್ಲೆ. ಸೊ ನಿಕ್ಲೆಗೆ ಈ ವಿಡಿಯೋಲ ಮಸ್ತ್ ಇಷ್ಟ ಅಂಡಂದು ಎನ್ನಿವೆ ಇಷ್ಟ ಅಂಡ ವಿಡಿಯೋನ ಲೈಕ್ ಮನ್ಪ್ಲೆ ಆಯ್ನತ್ತು ಶೇರ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಚಾನೆಲ್ ಇಂಪ್ರೂವ್ಮೆಂಟ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪಂದಿಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಬಾಕಿದಾಗ್ಲಿಗೆ ಶೇರ್ ಮನ್ಪ್ಲೆ ಪನ್ನೊಂದು ಈ ವಿಡಿಯೋ ನಾನು ಇಡೀ ಎಂಡ ಬಂತಂದುಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್. ಸೈನಿಂಗ್ ಆಫ್ ವಿತ್ ಚರಣ್ ರಾಜ್ಕರ್ ಕೇರಾ. ಎಸ್ ಥ್ಯಾಂಕ್ ಯು.